ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂಧುಲೆಗ್ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ ಹಿಡ್ದು ಉಡಲ್ದಿಂಚಿ ಸೊಲ್ಮೆಲು ಇನಿ ನಮ್ಮ ಪವಿತ್ರ ಏಕಾದಶಿದ ಮಹಿಮೆಯನ್ನು ತೆರೆಯೋನುಗ. ಈ ಪವಿತ್ರ ಏಕಾದಶಿ ಮಹಿಮೆಯನ್ನು ಭವಿಷ್ಯತ್ ಪುರಾಣಡ್ ಭಗವಂತ ಆಯ್ನ ಶ್ರೀಕೃಷ್ಣ ದೇವೇರು ಬಕ ಯುಧಿಷ್ಠಿರ ಮಹಾರಾಜನ ನಡುವೆ ಆತಿನ ಪಾತೆರ. ಒಂಜಿ ದಿನ ಯುಧಿಷ್ಠಿರ ಮಹಾರಾಜೆ ಶ್ರೀಕೃಷ್ಣ ದೇವರಡ ಕೇನ್ವೇರು ಶ್ರಾವಣ ಮಾಸದ ಶುಕ್ಲ ಪಕ್ಷದ ಬರ್ಪಿನ ಏಕಾದಶಿದ ಪುದರದಾದೆ ಬಕ ಐತ ಮಹಿಮೆಯನ್ನು ಇಂಕ್ಲಿಗೆ ತೆರಿಪಾಲೆ ಪಂದು ಅಪಗ ಶ್ರೀಕೃಷ್ಣ ದೇವೇರು ಈ ಏಕಾದಶಿದ ಪುದರೆ ಪವಿತ್ರ ಏಕಾದಶಿ ಪಂದು ಈ ವೃತ್ತದ ಕಥೆಯನ್ನು ಏರು ಕೇನುವರ ಅಕ್ಲೆಗ್ ವಾಜಪೇಯ ಯಜ್ಞ ಮಂತಿನ ಫಲ ತಿಕ್ಕುಂಡು ಪಂದು ಕೃಷ್ಣದೇವೇರು ಪನ್ಪೇರು. ಎತ್ತೋ ವರ್ಷದ ದುಂಬು ಪಂಡ ದ್ವಾಪರಯುಗದ ಆರಂಭ ಅಂದು ಪನೊಲಿ. ಆ ಆರಂಭದ ಪೊರ್ತುಡು ಮಹಿಷ್ಪತಿ ಪನ್ಪಿನಂಜು ಊರಿತ್ತನು. ಆ ಊರುಡು ಮಹಿಜಿತ್ ಪನ್ಪಿನವರಿ ರಾಜ ಆಳೊಂದಿತ್ತೆ. ಆಯೆ ಏತ್ ಎಡ್ಡೆ ರಾಜೆ ಪಂಡಂದಾಂಡ ತನ್ನ ಊರ್ದ ಪ್ರಜೆಕ್ಲೆಗ್ನಕ್ಲಿನ ಪೂರ ತನ್ನ ಜೋಕುಲ್ಲಕ ತೂ ಒಂದಿತ್ತೆ. ಒಂಜಿ ದಿನ ರಾಜೆ ತನ್ನ ಊರ್ದ ಜನಕ್ಲಿನ ಪೂರ ಲೆಪ್ಪೆ ಲೆತ್ತದು ಅಕಳ ಒಂಜಿ ಪಾತೆರ ಪನ್ಪೆ ತುಲೆ ಯಾನ್ ಈತನೇಟ ಓಯೆ ಒಂಜಿ ಯಾನ್ ಪಾಪನು ಮಂತಜಿ ಅನ್ಯಾಯದ ಸಾಯದಿಡು ಯಾನ್ ರಾಜ್ಯಗ್ ಧನ ಧಾನ್ಯ ಎಲ್ಲ ತುಂಬಾದಿಲ್ನೇ ಇಜ್ಜಿ ಯಾನ್ ಊರ್ದ ಜನಕ್ಲೆಗ್ ಅನ್ಯಾಯ ಮಲ್ತದಿಜಿ ಬ್ರಾಣ್ಯರಗಾದುಪ್ಪಡು ದೇವೇರ್ನ ಸಂಪತ್ತಾಡುಪ್ಪಡು ಯಾನ್ ಲಕ್ಕದಿಲ್ನೇ ಇಜ್ಜಿ ಮಾತೆರ್ಗ್ಲ ಒಂಜೇ ನಿಯಮ ಧರ್ಮಡಿ ಇತ್ತನ್ನಾಂಡ ಎನ್ನ ಶತ್ರುವೇ ಆದುಪ್ಪಡು ಆಯ್ಗೆ ಸನ್ಮಾನ ಮಲ್ತದೆ ತುಲೆ ಬ್ರಾಣ್ಯರೆ ಈತ್ ಧರ್ಮದ ಮಾರ್ಗಡ್ ಇತ್ತಂಡಲ್ಲ ಇಂಕ್ ದಾಯ ಜೋಕುಲಾತುಜಿ ನಿಕ್ಕೊಂಜಿ ನಿಕ್ಕುಲು ಪರಿಹಾರ ಪನೋಡು ಪಂದು ಆಯೆ ಅಕಲ್ಡ ಕೇನ್ವೆ ಇಂಚ ರಾಜನ ಪಾತೆರಕೆಯನ್ನ ರಾಜನ ಆಸ ನಡಿತಿನ ಭಟ್ರನಕುಲು ಬಕ ಅಸಿಸ್ಟೆಂಟ್ ನಕುಲು ಅಕುಲು ಸೇರ್ದು ಒಟ್ಟಿಗೆ ಒಂಜಿ ಮೀಟಿಂಗ್ ದೀಪೇರು. ಆ ಮೀಟಿಂಗ್ ಇಡು ಅಕುಲು ಪಾತ್ರೆಗತೆ ಹಾಕೊಂಡು ಆ ರಾಜನ ಸಮಸ್ಯೆಗೆ ಪರಿಹಾರದಾದ ಪಂಡಂದಾಂಡ ಭೂತಮಾನ ವರ್ತಮಾನ ಬಕ ಭವಿಷ್ಯತ್ ಈ ಮೂಜಿಲ ಗೊತ್ತಿತ್ತಿನ ಋಷಿನಕುಲಿತ್ತನಾಂಡ ನೆಕ್ ಸಮಸ್ಯೆಗೆ ಪರಿಹಾರ ಪಂದಕ್ಲೆಗೆ ಗೊತ್ತಾಪುಡು. ಅಂಚಾದ ಈ ಸಮಸ್ಯೆಗೆ ಪರಿಹಾರದಾದ ಪಂಡಂದಾಂಡ ನಮ್ಮ ಕಾಡುಗು ಪೋಂಡ ಈ ಋಷಿನಕುಲು ತಿಕ್ವೇರು. ಅಂಚಾದ ನಮ್ಮ ಕಾಡುಗು ಪೋದು ಈ ಸಮಸ್ಯೆಗೆ ಪರಿಹಾರ ನಾಡ್ಗ ಪಂದಕುಲು ಚರ್ಚೆ ಆಪುಣು. ಅಂಚನೆಕುಲು ಕಾಡುಗೆ ಪಿದಡ್ವೇರು. ಅಂಚ ಕಾಡುಗೆ ಪಿದಡ್ದು ಬೆತೆ ಬೇತೆ ಆಶ್ರಮಗೂ ಪೂರ ಪೋಪೇರು. ಅವ್ಲು ಆಶ್ರಮಗೂ ಬೆತೆ ಬೇತೆ ಋಷಿನಕ್ಲೇನು ಒಟ್ಟಿಗೆ ಸೇರ್ವೇರು. ಐಕ್ ಸಮಸ್ಯೆಗೆ ಪರಿಹಾರ ಪಂದ್ ತಿಕ್ಕುಣ ಪಂದ್ ತೂಪೇರು ಆಂಡ ಅಕ್ಲೆಗ್ ತಿಕ್ಕುಜಿ. ಅಂಚಾಕುಲು ಲಾಸ್ಟ್ ಗಾನಗ ಒಂಜಿ ಆಶ್ರಮ ತಿಕ್ಕುಣ್ಗೆ ಅವೇ ಲೋಮಶ ಋಷಿನ ಆಶ್ರಮ. ಈ ಲೋಮಶ ಮಹರ್ಷಿ ಏತ್ ತಪಸ್ಸದ ವ್ಯಕ್ತಿ ಪಂಡಂದಾಂಡ ಆರು ಭಯಂಕರ ಕಠೋರವೈನ ತಪಸ್ಸು ಮಲ್ತೊಂದಿತ್ತಿನಾರು. ಬಕ್ಕ ಆರ್ನ ದೇಹದಲ ನಮ್ಮಲಕತ್ ಆಧ್ಯಾತ್ಮಿಕ ದೇಹ ಅಂತ ಪನ್ಪೇರು. ಮಸ್ತ್ ಆರು ಖುಷಿಟ ದೇವನ ತಪಸ್ಸು ಮಲ್ತೊಂದಿತ್ತಿನಾರು ಆರು. ಬಕ್ಕ ಅರೆಗ್ ಕಠಿಣವೈನ ಉಪವಾಸಲು ಮಲ್ತೊಂದಿತ್ತರಿಗೆ. ಬಕ್ಕ ಏತ್ ಜ್ಞಾನ ಇತ್ತನು ಪಂಡಂದಾಂಡ ಪೂರ ಶಾಸ್ತ್ರಳ ಅರೆಗೆ ಗೊತ್ತಿತ್ತನಿಗೆ ಅರೆಗೆ ದಾಲ ಗೊತ್ತಿಜ್ಜಿಂದು ದಾಲ ಅಂದತ್ತು. ಬಕ್ಕ ಆರ್ನ ಆಯುಷ್ಯ ಏತಿತ್ತನು ಪಂಡಂದಾಂಡ ಬ್ರಹ್ಮದೇವರೇ ತುಲೇರು. ಬ್ರಹ್ಮದೇವರನ ಆಯುಷ್ಯ ತತ್ತೆ ಆರ್ನಲ್ಲ ಆಯುಷ್ಯತ್ತನಿಗೆ. ಬಕ್ಕ ಆರ ತೇಜಸ್ವಿ ಆದಿತ್ತಿರಿಗೆ ತುಯ್ಯರ ಒಂಜಿ ಭಾರಿ ಒಂಜಿ ಪೊರ್ಲು ತೇಜಸ್ವಿ ಎತ್ತಿರಿಗೆ. ಬಕ್ಕ ಆರ್ನ ಮೇಯ್ಟ್ ಮಸ್ತ್ ರೋಮಲಿತ್ತನಿಗೆ. ಬಕ್ಕ ಬ್ರಹ್ಮದೇವರನ ದಿನ ಒಂಜಿ ದಿನ ಎತ್ತುಪುಂಡ ಅಪಗಾನಗ ಅರ್ನ ಒಂಜಿ ಮೇಯ್ಡ್ದು ಒಂಜಿ ರೋಮ ಬೂರೊಂದಿತ್ತನಿಗೆ. ಅಂಚಾದ ಬ್ರಹ್ಮದೇವರನ ಒಂಜಿ ದಿನ ಪಂಡಂದಾಂಡ ವರ್ಷಲು ಪಂದು ನಮ್ಮ ತೆರೆಯೋನುಗ. ಕಲಿಯುಗದ ಅವಧಿ ಪಂಡಂದಾಂಡ 4,32,000 ವರ್ಷ. ಕಲಿಯುಗದ 2 ಪಟ್ಟು ಜಾಸ್ತಿ ದ್ವಾಪರಯುಗ, ಅವು 8,54,000 ವರ್ಷ. ಕಲಿಯುಗದ 3 ಪಟ್ಟು ಜಾಸ್ತಿ ಅವೇ ತ್ರೇತಾಯುಗ, ಅವೇ 16,90,000 ವರ್ಷ. ಕಲಿಯುಗದ 4 ಪಟ್ಟು ಜಾಸ್ತಿ ಅವೇ ಸತ್ಯಯುಗ, ಅವೇ 17,28,000 ವರ್ಷ. ಈ 4 ಯುಗನ ಸೇರಿನಂದಾಂಡ 43,20,000 ವರ್ಷ. ದೇನು ಮಾನವನ ಅವಧಿ ಪಂದು ಅನ್ಪೇರು. ಈ 4 ಯುಗ ಸೇರಿನಂದಾಂಡ ಒಂಜಿ ಮಹಾಯುಗ ಪಂದ ಆಪುಂಡು. 72 ಮಹಾಯುಗ ಸೇರಿನಂದಾಂಡ ಒಂಜಿ ಮನ್ವಂತರ ಆಪುಂಡು. 14 ಮನ್ವಂತರ ಸೇರಿನಂದಾಂಡ ಒಂಜಿ ಕಲ್ಪ ಆಪುಂಡು. ಒಂಜಿ ಕಲ್ಪ ಪಂಡಂದಾಂಡ ಬ್ರಹ್ಮನ ಅರ್ಧ ದಿನ. ಕುಡೊಂಜಿ ಕಲ್ಪ ಆಂಡಂದಾಂಡ ಕುಡ ಬ್ರಹ್ಮನ ಅರ್ಧ ದಿನ ಆಪುಂಡು. ಅಪಗಾನ ಬ್ರಹ್ಮನ ಒಂಜಿ ದಿನ ಆಪುಂಡು. ಒಟ್ಟು 2 ಕಲ್ಪ ಸೇರಿನಂದಾಂಡ ಬ್ರಹ್ಮನ ಒಂಜಿ ದಿನ ಆಪುಂಡು. ಈ ಒಂಜಿ ದಿನಟ್ ಆನಗ ಲೋಮಶ ಮಹರ್ಷಿನ ಮೇಯ್ಡ್ದು ಒಂಜಿ ಕುಜಲ್ ತಾಲುಂಡು. ಅಂಚಾದ ಅರೆಗ್ ಲೋಮಶ ಮಹರ್ಷಿ ಪಂತ ಅರೆಗ್ ಪುದರ್. ಲೋಮಶ ಮಹರ್ಷಿ ದಲ ನಮ್ಮಲಕ ಆರ್ಡಿನರಿ ವ್ಯಕ್ತಿ ಅತ್ತು ಅವ್ರು ಮಲ್ಲ ತ್ರಿಕಾಲ ಜ್ಞಾನಿ ಪಂಡ ಅರೆಗ್ ಪೂರ ಗೊತ್ತಿತ್ತಿನಾರು. ಆತ ಒಂಜಿ ಶಕ್ತಿಶಾಲಿ ಆಯ್ನ ಋಷಿ ಆದಿತ್ಯರಾರು.
ಈ ಲೋಮರ್ಸ ಮಾರ್ಷಿನ ತುಯಿನ ರಾಜನ ಮಂತ್ರಿನಕ್ಲೆಗ್ ಭಟ್ರನಕ್ಲೆಗ್ ಪೂರ ತೂದು ಭಾರಿ ಖುಷಿ ಆಪುಂಡು. ಅಪ್ಪ ಕಕುಲೊನ್ ಪೇರು ಎಂಕಲ ಮಹಾಭಾಗ್ಯ ಇರ್ನಂಚೆಂದ ಮಹಾತ್ಮರ್ನ ಎಂಕ್ಲೆಗ್ ದರ್ಶನ ಆಂಡ್ ನಿರ್ದು ಮಿತ್ತು ಓಲೆಜ್ಜಿ ಇಂದ ಪಂದಕುಲು ಪನ್ಪೇರು. ಅಪ್ಪಗ ಲೋಮರ್ಷ ಮಾರ್ಷಿಗೆ ಏನು ಬೇರು ನಿಕುಲು ಏರು ನಿಕುಲು ದಾಯಿ ಇಡೆಗೆ ಬೈದಿನಿ ನಿಕುಲು ಏನನ್ನು ಪುಗರ ಕಾರಣದಾದ ಪಂದು ಆರಕ್ಕೇನ್ವೇರು. ಅಪಗ ಭಟ್ರನಕುಲು ಬಕ ಮಂತ್ರಿನಕುಲು ಪನ್ಪೇರು ಎಂಕ್ಲೆಗ್ ಒಂಜಿ ಸಮಸ್ಯೆ ಉಂಟು, ಎಂಕ್ಲೆಗ್ ಒಂಜಿ ಸಂಕಟ ಎದುರಾತನು, ಆ ಸಂಕಟಗ್ ಪರಿಹಾರ ಈರೇ ಮಲ್ತು ಕೊರೋಡು ಪಂದು ಅಕುಲು ಪನ್ಪೇರು. ಅಂಚ ಅಕುಲು ಸ್ವಾಮಿ ಎಂಕಲ ಊರ್ದ ರಾಜೆ ಏರ್ ಪಂಡಂದಾಂಡ ಮಹಿಜಿತ್ ಪಂದು ರಾಜೆ ಆಯ್ಗ್ ಏತೆಡ್ಡ ವ್ಯಕ್ತಿ ಪಂಡಂದಾಂಡ ಎಂಕ್ಲೇನು ತನ್ನ ಜೋಕುಲ್ಲಕ ತೂವೊಂದುಲ್ಲೆ ಆಂಡ ಆಯ್ಗ್ ಜೋಕುಲಾತಜಿ ಆಯ್ನ ಬೇಜಾರದ ದುಃಖನ ಎಂಕ್ಲೆಗ್ ತೂಯರಾವಂದಿಜ್ಜಿ ಅಂಚೋಸ್ಕರವಾದ ಎಂಕುಲು ಆಯ್ಗ ಜೋಕುಲಾಪಿನ ಉದ್ದೇಶೋಸ್ಕರವಾದ ಎಂಕುಲು ಕಾಡಿಗೆ ಬೈದ. ಕಾಡಿಗೆ ಬತ್ತದು ಕಠೋರ ತಪಸ್ಸು ಮಂತದ್ದು ಐಕ್ ಒಂಜಿ ಪರಿಹಾರ ತಿಕ್ಕುಣ ಪಂದೆಂಕುಲು ನಾಡೊಂದುಲ್ಲ. ದುಮ್ಮುದ ಜನ್ಮಡ್ ದಾದನ ಮಂತಿನ ಒಂಜಿ ಪುಣ್ಯದ ಫಲವಾದ ಈರ್ನಂಚಿನ ಮಹಾನ್ ವ್ಯಕ್ತಿನ ಎಂಕ್ಲೆಗ್ ದರ್ಶನ ಆಂಡ್ ಅಂಚಾದ ಈರೇ ಒಂಜಿ ಈ ಸಮಸ್ಯೆಗೆ ಒಂಜಿ ಪರಿಹಾರ ಪನೋಡು ಎಂಕಲ ರಾಜಗ್ ಪುತ್ರ ಪ್ರಾಪ್ತಿಯ ಐಕೋಸ್ಕರವಾದ ಒಂಜಿ ಉಪಾಯ ಎತ್ತನ ಪನ್ಲೆ ಪಂದು ಅಕುಲು ಕೇನ್ವೇರು. ದೇನಕೇನು ಲೋಮಸ ಮಹರ್ಷಿ ಧ್ಯಾನಗು ಕುಲ್ವೇರು. ಧ್ಯಾನ ಕುಲ್ದು ಆ ದುಂಬುದ ಜನ್ಮಡ ದಾದಾದಿತ್ಯ ಪಂದಾರು ತೆರೆಯೋನೇರು. ಆ ತೆರೆಯೊಂದು ಆರ ವಿಷಯ ತೆರಿಪವೇರು ಈ ರಾಜೆ ದುಂಬುದ ಜನ್ಮಡು ಒಂಜಿ ವ್ಯಾಪಾರ ಅನ್ಪುನೆ ಆದಿತ್ತೆ ಆಯೆ ಬಕ ಒಂಜಿ ಊರುಡ್ದು ಕುಡೊಂಜಿ ಊರುಗು ಪೋಂದಿತ್ತೆ ಒಂಜಿ ಕಡೆ ಉಂತೊಂದು ಆಯೆ ವ್ಯವಹಾರ ಮಂತೊಂದಿತ್ತಿನ ಎತ್ತು ಅಂಚಾಯ ತಿರ್ಗೊಂದು ಬಂದಾಗ ಒಂಜಿ ದಿನ ದಾದಾಪುಂಡು ಪಂಡಂದಾಂಡ ಆಯ್ಗೆ ಜೋರು ಬಾಜೆಲ ಅಂಚ ಬಾಜೆಲಾದು ಆಯೆ ನೀರು ನಾಡೊಂದು ಬರ್ಪೆ. ಆ ನೀರು ನಾಡೊಂದು ಬತ್ತಿನ ದಿನನೇ ದ್ವಾದಶಿ ದಿನ. ಅಂಚ ನಾಡ್ದಾನಾಗ ಒಂಜಿ ಅಲ್ಪ ಒಂಜಿ ಸರೋವರ ಒಪ್ಪುಂಡು. ಆ ಸರೋವರದ ಅಲ್ಪ ಕೈತಲು ಬರ್ಪೆ. ಕೈತಲು ಬರ್ತದ ನನ್ನ ನೀರು ಬರ್ಕ ಬಂದು ದಂಡೆದ ಮಿತ್ತು ಕುಲ್ವೆ ಕುಲ್ನಾಗ ದಾದಾಪುಂಡು ಪಂಡಂದಾಂಡ ಆ ಪೊರ್ತುಡು ಒಂಜಿ ಚೂರು ಸಮಯದ ದುಂಬು ಒಂಜಿ ಪೆತ್ತ ಕಂಜಿಪಾಡ್ದು ಉಪ್ಪುಂಡು. ಪೆತ್ತಲ ಕಂಜಿಲ ಒಟ್ಟಿಗೆ ಸೇರ್ದು ಆ ಸರೋವರದಡೆ ನೀರು ಪರಿಹಾರ ಬರ್ಪುಂಡು. ನೀರು ಪರಿಹಾರ ಬಂದಾಗ ಈ ಬೇ ದಾದುಪ್ಪೆ ಆಯಲ ನೀರು ಪರಿಹಾರ ಜಪ್ಪೆ ಅಪಗ ನಮ್ಮ ಬೇ ದಾದ ಮನ್ಪೆ ಪಂಡಂದಾಂಡ ಆ ಪೆತ್ತನ ಕಂಜಿನ ಒಯ್ತದು ಬೇ ನೀರು ಪರಿಹಾರ ಶುರು ಮನ್ಪೆ ಅಪಗನಾಗ ಒಂಜಿ ಮಲ್ಲ ಪಾಪ ಆಯ್ಗ ಆಪುಂಡು. ಈ ಪಾಪಡ್ದಾದ ಆಯ್ಗ ಜೋಕುಲಾಪುಜಿ ಬಕ ಆಯೆ ದುಂಬುದ ಜನ್ಮಡು ಮಂತಿನ ದಾದನ ಪುಣ್ಯದ ಫಲವಾದ ಈ ಜನ್ಮಡು ಆಯೆ ರಾಜೆ ಅದು ಪುಟ್ಟು. ಅಪಗ ರಾಜನ ಭಟ್ರನಕುಲು ಕೇನ್ವೇರು ಓವು ಪುಣ್ಯವೈನ ಕಾರ್ಯ ಮನ್ಪೋಡು ಇಚಿನಂಡ ಓವು ವೃತ ಮನ್ಪೋಡು ಓವು ವೃತ ಮಂತನಾಂಡ ಈ ಸಮಸ್ಯೆಗೆ ಪರಿಹಾರ ಮುಕ್ತಿ ತಿಕ್ಕೊಂಡು ಪಂದು ಅಕುಲು ಕೇನ್ವೇರು. ಅಪಗ ಲೋಮರ್ಷ ಮಹರ್ಷಿ ಪನ್ಪೇರು ಶ್ರಾವಣ ಮಾಸದ ಶುಕ್ಲ ಪಕ್ಷದ ಬರ್ಪಿನ ಪವಿತ್ರ ಏಕಾದಶಿನ ನಿಕುಲು ಪತ್ತಲೆ ಈ ವೃತನ ಪತ್ತದು ಮನದಾನಿ ದ್ವಾದಶಿ ದಾನಿ ಈ ತಿಕ್ಕಿನ ಈ ಪುಣ್ಯನ ರಾಜಗ ನಿಕುಲು ಸಮರ್ಪಣೆ ಮಂತನಾಂಡ ಈ ಸಮಸ್ಯೆಗೆ ಪರಿಹಾರ ಅಂದು ಪಂದಾರು ಪನ್ಪೇರು. ಅಂಚ ಈ ವಿಚಾರ ತೆರಿನ ಭಟ್ರನಕುಲು ಪೂರ ಮಸ್ತ್ ಖುಷಿಯಾದ ಲೋಮರ್ಷ ಮಹರ್ಷಿಗೆ ಸಾಷ್ಟಾಂಗ ಪ್ರಣಾಮ ಬೂಡ್ದು ಆಡ ಅಲ್ತದ್ದು ಪಿದಡ್ದು ಬರ್ಪೇರು. ಅಂಚೆ ಬತ್ತದು ರಾಜನ ಆಸ್ಥಾನಕ್ಕೆ ಬರ್ಪೇರು. ರಾಜನ ಆಸ್ಥಾನಕ್ಕೆ ಬತ್ತದು ಇತ್ತಿನ ವಿಷಯನ ಪೂರ ತೆರಿಪವೇರು. ಅಂಚದು ರಾಜ ದತ್ತ ಮನ್ಪೆ ಪಂಡ ರಾಜಲ ಆ ಪವಿತ್ರ ಏಕಾದಶಿ ಋತನ ಪತ್ವೆ ಬಕ ಊರ್ದ ಮಾತಾ ಜನಕುಲು ಸೇರ್ದು ಒಟ್ಟಿಗೆ ಈ ಏಕಾದಶಿ ಋತನ ಪತ್ವೇರು. ಆಯ್ತ ಮನದನಿ ದ್ವಾದಶಿ ದಾನಿ ಈ ಏಕಾದಶಿ ತಿಕ್ಕಿನ ಫಲದಾದೊಂಡ ಅವು ಪೂರ ಎಂಕಲ ರಾಜಗೆ ಸೇರಡು ಪಂದಕುಲು ಐನ ಸಮರ್ಪಣೆ ಮನ್ಪೇರು. ಅಂಚ ಸಮರ್ಪಣೆ ಮಂತಿ ಬಕ ಕೆಲವು ದಿನದ ಬಕ ರಾಣಿ ಗರ್ಭವತಿ ಅಪ್ಪಲ್ ಗರ್ಭವತಿಯಾದ ಒಂಜಿ ಪೊರ್ಲುದ ಆಣಬಾಲೆಗ್ ಆಲು ಜನ್ಮ ಗೊರ್ಪಲ್. ಅಂಚ ಶ್ರೀಕೃಷ್ಣ ದೇವರು ಯುಧಿಷ್ಠಿರ ಮಹಾರಾಜಡ ಪನ್ಪೇರಿ ಏರಿ ಈ ವೃತದ ಪಾಲನೆ ಪುರ ಮನ್ಪೇರ ಅಕುಲ್ ಮಂತಿನ ಮಾತಾ ಪಾಪಲು ಪೋಪುಡು ಬಕ ಈ ಜನ್ಮಡು ಬಕ ದುಂಬುದ ಜನ್ಮಡು ಸುಖ ತಿಕ್ಕುಣು ಪಂದಾರ್ ಪನ್ಪೇರು. ಬಕ ಈ ವೃತದ ಮಹಿಮೇನು ಶ್ರದ್ಧಾ ಭಕ್ತಿಡ್ದು ಏರ್ ಕೇನ್ವೇರ ಬಕ ಏರ್ ಪನ್ಪೇರ ಅಕಲಿಗೆ ಈ ಜನ್ಮಡು ಜೋಕುಲು ಆಪುಂಡು ಬಕ ಭಗವಂತನ ದಿವ್ಯ ಲೋಕಲ ನಮಕ್ ಪ್ರಾಪ್ತಿ ಆಪುಂಡು. ಇಂಚ ನಮ್ಮ ಮಾತೆರ್ಲ ಎಲಂಜಿ ಬರ್ಪಿನ ಪವಿತ್ರ ಏಕಾದಶಿನ ಪೊರ್ಲುಡು ಖುಷಿಟು ನಮ್ಮ ಆಚರಣೆ ಮನ್ಪುಗ ಈ ಆಚರಣೆ ಮುಖಾಂತರವಾದ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.